ವರ್ಷವೊಂದರ ಹಿಂದೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಮಾಲೀಕರ ಸಂಘದವರು ಸಮಾರಂಭವೊಂದರಲ್ಲಿ ನನ್ನನ್ನು ಸನ್ಮಾನಿಸಿದ್ರು. ಈ ವೇಳೆ ಅವರು ನನಗೆ 2 ಅಂಗಿಗೆ ಬೇಕಾದ ವಸ್ತ್ರ, 1 ಲಕ್ಷ ರೂಪಾಯಿ ಮತ್ತು 1 ಚೀಲ ಕೊಟ್ಟಿದ್ರು. ಮೊನ್ನೆ ರಾಷ್ಟ್ರಪತಿಯವರಿಂದ ಪದ್ಮಶ್ರೀ ಪಡೆಯಲು ಅದೇ ವಸ್ತ್ರವನ್ನು ಹೊಲಿದು ಹಾಕಿ ತೆರಳಿದೆ ಎಂದು ಹರೇಕಳ ಹಾಜಪ್ಪ ಮನಬಿಚ್ಚಿ ಮಾತನಾಡಿದ್ದಾರೆ. ಅವರು ಪೂರ್ವ ವಲಯ ಬಸ್ ಮಾಲೀಕರ ಒಕ್ಕೂಟದ ವತಿಯಿಂದ ನಗರದ ಖಾಸಗಿ ಹೋಟೆಲ್ನಲ್ಲಿ ನಡೆದ ಸನ್ಮಾನವನ್ನು ಸ್ವೀಕರಿಸಿ ಮಾತನಾಡಿದರು. ಒಂಜಿ ಲಕ್ಷ ಕೊರ್ದು ಅಪ್ಪಗ ಬಂಡೆ ಚೀಲ ಕೊರಿಯಾರು, ಅಂಗಿ ಕೊರಿಯಾರು, ತಲುಪು ಎಣ್ಣ ಪುದರ್ ಚೆಕ್ ಕೊಣ್ಣಗ ಸನ್ಮಾನ್ಯ ಅಧ್ಯಕ್ಷರ ಬಂಡ ಇಂದು ಎಣ್ಣ ಪುದರ್ ಚೆಕ್ ಬಂಡೆ ಇಂಕ್ ಟ್ಯಾಲ್ಟ ಬರ್ಪುಂಡು ಅಂಚೆ ಅದು ಸಬ್ಬ ಎನ್ನ ಹೈಸ್ಕೂಲ್ ಕೊರ್ಲೆ ಪಂಡದು ಅನಾರನ್ನು ತಿದ್ದುಬಾಡಿ ಮಲ್ತದ್ದು 1 ಲಕ್ಷ ಕೊರ್ದು ಆಂಡ 1 ರೂಪಾಯಿ ಇಜ್ಜಂದಿನಕ್ಕೆ ಆಣಿದ 1 ಲಕ್ಷ ಕೊರ್ನ ಗಡಿದ ಬೊಕ್ಕ ಐದು ಬೊಕ್ಕ ಏತೋ ಲಕ್ಷ ಎನ್ನ ಕೈಟ್ ಕೊರಿ ಅಂಚಾದ ಪುನಗ ಯಾನು ಮುರಾಣಿ ದೇಶದ ಪ್ರಧಾನಮಂತ್ರಿಯವರು ಪೋಣಗ 2 ವರ್ಷ ನೈನ್ ಕಟ್ಟದಿದ್ದ ಅಂಗಿ ಬಟನ್ ಚೀಲ ಮಾತ್ರ ಕೊಣಂದು ಪೋತುಜಿ ಅವೇ ಅಂಗಿ ಅವೇ ಅಂಗಿ ಪೊಲ್ಪದ ಐನು ಪಾಡಂದು ಪೋತಾನೆ ಒಲ್ಪ ತುಂಡಲ ಕದ್ದಾರು ಅಂಗಿ ಅಂಗಿ ಮಾತ್ರ ಪಾಡಿದೆ. ಕಾರ್ಯಕ್ರಮದಲ್ಲಿ ಮಾತನಾಡಿದ ಪತ್ರಕರ್ತ ಗುರುವಪ್ಪ ಬಾಳೆಪುಣಿಯವರು ಅತ್ಯಂತ ಸರಳ ಸಜ್ಜನಿಕೆಯ ವ್ಯಕ್ತಿತ್ವ, ವಿಶಾಲ ಮನೋಭಾವದ ಹರೇಕಳ ಹಾಜಪ್ಪ ಇಂದು ಸ್ಥಳೀಯ ಮಾಧ್ಯಮದಿಂದ ಹಿಡಿದು ಅಂತಾರಾಷ್ಟ್ರೀಯ ಮಾಧ್ಯಮದಲ್ಲೂ ಮಿಂಚಿದ್ದಾರೆ. ಇದು ತುಳುನಾಡಿಗೆ ಸಂದ ಗೌರವ ಎಂದು ಹೇಳಿದರು. ಆಜೆ ಬೆರಗ್ ಸೇವೆ ಎನ್ನ ಊರು ಗುಂಜಿ ಸರಕಾರಿ ಶಾಲೆ ಬೋರ್ಡು ಸರ್ಕಾರಿ ಶಾಲೆ ಕಂತೇರು ಅಪಗದ ಎಮ್ ಎಲ್ ಎ ಸಹಕಾರ ಕೊರಿಯರು ಕಂತದಾಯಿ ಬಕ್ಕಂದು ಎಂಕ್ ಸಂಬಂಧ ಇದ್ದೀನು ಬುಡ್ಜೇರು ಆರು ಮಂತನ ಬೇಲೆ ಅವು ಸಾರ 2000 ಇಸವಿ ಜೂನ್ 17ಕ್ಕೆ 28 ಜೋಕುಲಡಿ ಶಾಲೆ ಶುರುವಾಂಡು ಆನಿಗೆ 5 ವರ್ಷಕ್ಕೆ ದುಂಬು ಐತ ಪ್ರಯಾಣವನ್ನು ಶುರು ಮಂತಿನಾರ ಸಾಧಾರಣ 95 96 ಶುರು ಮಂತ ಈ ಕೇತು ವರ್ಷ ಆಂಡೆ ಇನಿ ಮಾತೆಲ್ಲ ಹರೇಕಲ ಆಜೆ ಬೇರೆ ನಾಡೊಂದು ಪೋಪೇರು ಆನಿ ಏರಿತ್ತೇರು ಇದು ಭಾರಿ ಮುಖ್ಯ. ಆನಿ ಆರೆಗೆ ಬೆಂಬಲವಾದ ಕೊರ್ನಾರು ಆನಿದ ಶಾಸಕರು ಯೂಟಿ ಫರೀದೇರು ಯೂಟಿ ಫರೀದೇರು ನಿಕ್ಲು ಇಚ್ಚಿನ ತೂದುಪ್ಪರು ಆರು ಮಲ್ಲ ಸೊರಟು ಪಾತೆಯನ್ನಂಚಿನ ಮನುಷ್ಯಲ ಆತು ಆತು ಸೌಮ್ಯವಾದಿ ಆರು ಅಪಕದ ಬಿ ಯು ಹನುಮಂತಪ್ಪೇರು ಐದು ಪಕ್ಕದ ಬಿ you ಆನಂದೇರು ಆರು ಡೈರೆಕ್ಟರ್ ಆದ ರಿಟೈರ್ಡ್ ಆಯರು ಇಂಚಿನಕ್ಕಲ ಮಾತ ಸಾಕಾರ ಎತ್ತನೆ. ಪೂರ್ವ ವಲಯ ಬಸ್ ಮಾಲೀಕರ ಒಕ್ಕೂಟದ ಅಧ್ಯಕ್ಷ ಶೇಷಪ್ಪ ಶೆಟ್ಟಿ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ರು. ದಕ್ಷಿಣ ಕನ್ನಡ ಸಿಟಿ ಬಸ್ ಮಾಲೀಕರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಜಯರಾಮ್ ಶೇಖಾ, ಕೇಂದ್ರ ಬಸ್ ಮಾಲೀಕರ ಸಂಘದ ಅಧ್ಯಕ್ಷ ರಾಜ್ವರ್ಮಾ ಬಳ್ಳಾಲ್, ದಕ್ಷಿಣ ಕನ್ನಡ ಸಿಟಿ ಬಸ್ ಮಾಲೀಕರ ಸಂಘದ ಅಧ್ಯಕ್ಷ ಜಯಶೀಲ್ ಅಡ್ಯಂತಾಯ ಮುಖ್ಯ ಅತಿಥಿಗಳಾಗಿ ಭಾಗವಹಿಸಿದ್ರು. ಸುಮಾರು 22 ವರ್ಷಗಳಿಂದ ಕರಾವಳಿ ಭಾಗದ ಜನರ ಮನೆ ಮಾತಾಗಿರುವ ಎಂಪಿ ಸಿಲ್ಕ್ಸ್ನಲ್ಲಿ ಬೃಹತ್ ವಸ್ತ್ರಮೇಳ. ದೇಶದಾದ್ಯಂತ ಸಂಗ್ರಹಿಸಿದ 1 ಲಕ್ಷದ ನಾನಾ ರೀತಿಯ ಕಂಪನಿಗಳ ಬ್ರ್ಯಾಂಡ್ಗಳು, ಸಿಲ್ಕ್ ಸಾರಿ, ಕಾಟನ್ ಮತ್ತು ಹ್ಯಾಂಡ್ಲೂಮ್ಗಳು, dress material, cotton kurti, western tops, ladies jeans ಮತ್ತು ಪುರುಷರ ಪ್ಯಾಂಟ್ ಶರ್ಟ್ಗಳ ಮೇಲೆ ನೇರ 50% ದರ ಕಡಿತ ಮಾರಾಟ. ಕೂಡಲೇ ಭೇಟಿ ನೀಡಿ ಎಂಪಿ ಸಿಲ್ಕ್ಸ್, ಟೌನ್ ಹಾಲ್ ಹತ್ತಿರ, ಹಂಪನಕಟ್ಟ, ಮಂಗಳೂರು.